Pull the trigger. ಮೊಬೈಲ್ ಅಡುಗು ಪುಲ್ಯಾಗ ಆಂಡೆ ಒಂಜಿ ಬೇಲೆ ಅಂಡ ಒಂದೊಂಜಿ ಬೇಲೆ ಅಂಡ ಪೂರ ಇಲಕ್ಕ ಸಮಾಧಾನ ಅಪ್ಪ ಎಂಚ ಅಂಡಲ್ಲ ಅಂಡಪ್ಪ ಏನಾಯ್ತು ಅರ್ಜೆಂಟ್ ಕಾಲ್ ಉಪ್ಪು ಮಾಡಿ. ಹಲೋ ಪಿಲಿಯ ಏನು ಮಾಡಿ ಬರೀ ಮತ್ತೆ ಮತ್ತೆ ಇತ್ತು ಮತ್ತೆ ಇತ್ತು ಮತ್ತೆ ಹಲೋ ಸರ್, ಒಂದು 10th ಪಾಸ್ ಸೆಕೆಂಡ್ PUC ಪಾಸ್ ఒక BA ಜಸ್ಟ್ ಪಾಸ್ ಸರ್, ಜಾಬ್ ಉಂಟು ಸರ್. ಸರ್ ಪಿಲಿಯ ಸರ್ ಓಲ್ಡ್ ಸರ್ ಗೋಲ್ ಉಂಟು ಬರ್ಬೋದು ಸರ್ ಬರ್ಬೋದು ಸರ್. ಯಾರನ್ನ ಕಾಲ್ ಮಾಡಿ? ಹಲೋ, ಒಂದು ವಸಂತ ಬಾದ್ಯಾರು ಏನ ಪಿಲಿ ಸಾಯ್ತಾನ ಹೋಗ್ಬಾ ಗೋಲ್ ಬಿಟ್ಟಿದ್ದು ಆವಾಗ ಹೋಗಿ ಹೊರ ಬರ್ಬೇನೆ ಆತು ಬನ್ನ ಗಮನಿ ಪಿಲಿ ಮುರ್ಗನ್ಮಿನಿ ಕನ್ನಡ ಆಲ್ರೆಡಿ ಸಾಯ್ತಿಲ್ಲ. ಓಕೆ ಟೆನ್ಷನ್ ಮಾಡುದು ಯಾ ಮಾಡ ಹೊರಬೆ ಹೋದ್ ಒಂದು ಕಾಲಿಗೆ ಹೋಗಿ ನಿಂಚ ನಮ್ಮ ರಿಪೋರ್ಟರ್ ಲೆತ್ತಂಗ್ ಬಂದ್ಬಿಡಿ ನಿಂಚ ರಿಪೋರ್ಟರ್ ಲೆಪ್ಪ. ಹಲೋ, ಒಂದು ಸಂಜೆ ಬನ್ನಿ ಅಂತ ಸಂಜೆ ಬನ್ನಿ ರಿಪೋರ್ಟರ್ ಅಲ್ಲಿ ಏನು ಮೂಲ ಗೋಲಿ ಬಿಟ್ಟು ಮಾಡ್ತೇನೆ ಮೂಲಂಜಿ ಬಿಲಿಸಿದ್ದೀನಿ ಅಂದಂದು ಮಲ್ಲ ಬಿಲಿ ಬರ್ಬಾರದೆ. ಓಕೆ ಎನ್ನ ಬುದ್ಧಾರ ವಸಂತ ಬಂದು ಏನು ಫಸ್ಟ್ ದುಂಗ್ ಯಾನೆ ಎನ್ನ ಬುದ್ಧಾರ ಬಾಡ ಫಸ್ಟ್ ಏನೈತಿ. ಹಲೋ ಆಯ್ತು ಬಂದೆ ಕಟ್ ಮಾಡಿ ಅಲ್ಲೇ ಬಿಲಿ ಬರ್ತದೆ.
ಆಯ್ತಲ್ಲ ಸ್ವಲ್ಪ ಗೋಳಿ ಗುಡ್ಡೇಡ ಹಾಂ ಇತ್ತೆ ಬರ್ಪೆ ಹಲೋ ಹಾಂ ನಮಸ್ಕಾರ ಸರ್ ಪನ್ಲೆ ಹಾಂ ಒಲ್ತು ಸರ್ ಯಾನ್ ಮುಲ್ಪ ಎನ್ನಟಿಗೆ ಒಳ್ಳೆ ಸರ್ ಪನ್ಲೆ ಗೋರಿ ಗುಡ್ಡಿಡ್ದೆ ವಿಷಯ ಪಿಲಿಯಾ ಅಂದೆ ಹಾಂ ಅವು ಸರ್ ಇತ್ತೆ ಬರ್ಪೆ ಸರ್ ಕಬಡ್ಡಿ ಅತ್ತೆ ಸರ್ ಮುಲ್ಪ ಪಿಲಿ ಗುಡ್ದೆ ನಂದು ಸುದ್ದಿ ದಿಕ್ಕನು ಸರ್ ಅಂಚ ಬತ್ತೀನಿ ಅಂಗುಲು ಅಣ್ಣ ಅವು ಪಿಲಿ ಬುಡ್ತನ್ಗೆ ಅವು ಮಲ್ಲ ಪಿಲಿಯ ಅತ್ತು ಎಲ್ಲ ಪಿಲಿಯ ರೋಸ ಅತ್ತೆ ಚೊಲ್ಲನ ಪಿಲಿಯೇ ಮಾರೆ ಅಣ್ಣ ಯಾನ್ ಬೇಲೆ ಬುಡ್ದು ಬೈದೆ ಅವು ಪಿಲಿ ಉಂಡು ಅಂದು ಮಾರಿ ಯಾನ ದೂರಡ್ ಬೈದೆ ಮಾರಿ ಪಿಲಿ ಊರಡಿದ್ದೆ ಯಾನನ್ನ ಬೇಲೆ ಬುಡ್ದು ಬೈದೆ ಮಾರೆ ಪಿಲಿ ಓಲುಂಡಿಯೇ ಅಂದಂದು ಯಾನೆನ್ನ ಗ್ಯಾರೇಜ್ ಆಫ್ ಬಂದಿದ್ದು ಬೈದೆ ಅವು ಪೂರ ಬುಡ್ಲೆ ಅಣ್ಣ ಇತ್ತೆ ಪಿಲಿ ಉಂಡವು ಅವು ಪಿಲಿ ಮೇನ್ ಇಂಗ್ಲಿ ಪಿಲಿ ತಗೋಡೆ ಉಂಡವು ದನಿಯನ್ನ ಕ್ಯಾಮೆರಾ ಆನ್ ಉಂಟಾ ಇಂಕಲ್ಲ ಫೋಟೋ ಪೂರ ಬರ್ಕೊಂಡತೆ ಪೂರ ಲೆಕ್ಸ್ ಪೂರ ಮಾಡೋಡೆ ಅಲ್ಲಿ ಮಾಡೋಡು ಇಂಕಲ್ಲ ಬಂದಿ ಎನ್ನಲ್ಲ ಫೋಟೋ ಮಾಡೋಡಿ ದನಿ ಎನ್ನ ಕೊಟ್ಟು ಮೇನಾವೆ ಬರೋಡೆ ಅಂದ ಎನ್ನೆಲ್ಲ ಬರೋಡೆ ಈ ಪೋಡೊಚ್ಚು ಮಾರಾಯ ನಿನ್ನಲ್ಲ ಬರ್ಪುಂಡು ಅಮಸರ ಮಲ್ಪೊಡ್ಚಿ ನಿಕುಲು ಐಕ್ ಮಾತ ದಾಲ ಪೋಡೊಚ್ಚಿ ನಿಕುಲು ಪುಣ್ಯ ಐಕತೆ ಇಂಕಲ್ಲ ಪಬ್ಲಿಸಿಟಿ ಪೂರ ಕೊರೋಡು ಬರದೆ ಅಂದಂದು ಪಬ್ಲಿಸಿಟಿ ಬೋರ್ಡು ಮೇನ್ ಹೈಲೈಟೆಡ್ ಬರೋಡ ಅವೆ ಅಂದಂದು ಬರೋಡು ಅವು ಏರ್ಲ ಬರೋಡು ಇತ್ತೆ ಪಿಲಿ ಉಂಡ ಅವರ ಪಿಲಿ ತೋಜಲ್ಲ ಮಾರವು ಅಂತೆ ಯಾರಿದ್ರೆ ಪಿಲಿನೇ ತೂತು ಮಾರೆ ತಾದ ಮಾರೆ ಪಿಲಿವೇ ಸಡ್ಲ ತೂತು ಜನ ಮಾರೆ ಈ ಅಣ್ಣ ಈ ತೋರ್ತು ಪಿಲಿಲ ತೂತು ಜನ ಮಾರೆ ಪಿಚ್ಚಿ ಈ ಪಿಲಿಕುಲಲ್ಲ ಬೋದು ಜನ ಮಾರೆ ಪಿಚ್ಚಿ ಎಂಕಿನ ಬೇಲೆದೇ ಜಾಸ್ತಿ ಆಗ್ಬೋದು ಎಂಚಿನ ಬಂಡ್ಪರ್ ಮಾರೆ ಇದೊತ್ಲ ಒಂಜಿ ಪಿಲಿ ತೂತು ಜನ ಏನ ಬೇಲೆ ಈ ನಮೂನೆಟ್ಲ ಚೂರು ಸೂಕುಪುರ ಪೋದ್ ಬರೋಡು ಮಾರೆ ಎಂಚಿನೇ ಇವೆ ಓಡ ಒಂದು ಮಾತ ವಾ ಪೂಚಿಲಿಂಗೆ ಮಾರೆ ಅವರ ಮುಡ್ಲೆ ಮೂಲಂಜಿ ಬಾರಿ ಮಲ್ಲ ಪಿಲಿಸೆ ನಿಮ್ಗೆ ಬಾರಿ ಮಲ್ಲ ಉಂಡವು ಏಷ್ಯಡೆ ಮಲ್ಲ ಪಿಲಿಗೆ ಮಾಡದಿತ್ತೇರು ಅಂದಂದು ವಾಟ್ಸ್ಆಪ್ ಪೂರ ಬರೋಂದುಂಡು ನಿಖಿಲೇಗೆ ಇಟು ಪುರ ಬರ್ಪುಂಡು ಮಾರಾಯ್ರೆ ಅವು ಸೋಷಿಯಲ್ ಮೀಡಿಯಾದ ಪುರ ಬುಡ್ಲೆ ಮಾರೆ ನಮ್ಮ ಟಿವಿ ಇಲ್ಲ ಪಾಡ್ಗ ಫಸ್ಟ್ ಆಯ್ನ ಚಾನೆಲ್ ಹೋಗ್ಬಂದು ಕೇಂಡ್ಲೆ ಮಾರ್ರೆ ಅಣ್ಣ ಒಂಚೂರು ಕ್ಯಾಮರಾ ಬತ್ಲೆ ಉಲ್ಟಾ ಬತ್ಲೆ ಮುಂದೆಟ್ಟು ನಮ್ಮ ಫೋಟೋ ಬರುವತ್ತೆ ಬರ್ಕೊಂಡು ಪೂರ ಬರ್ಕೊಂಡು ಈ ಪಿರ ಬಲ ಮಾರೆ ಈ ಪಿರ ಬರ್ಕೊಂಡು ವೀಕ್ಷಕರೇ ನಿಮ್ಮ ನೆಚ್ಚಿನ ಮೊಟ್ಟೆ ಟಿವಿಗೆ ಸ್ವಾಗತ. ಓ ಊರ್ದನ ಗಿಲ್ರಿ ರಾಜನ ಒಂದು ಟಿವಿ ಬರೋದು ಟಿವಿ ಬರೋದುಂಡ ಮಾರ್ರೆ ಒಂದು ಅವಸರ ಮಾಡ್ಕೊಡ್ಸಿ ಅನ್ನ ಬರೋಣ ಏದು ಬರ್ಪಿನ ಬರೋಣ ಈ ಒಡ್ಡೆ ಮಾರೆ ಬಲ್ಲ. ಇದೀಗ ನಾವು ಗೋಳಿಗುಡ್ಡೆಯಲ್ಲಿ ಇದ್ದೇವೆ. ಇಲ್ಲಿ ಒಂದು ದೊಡ್ಡ ಪಿಲಿ ಸತ್ತಿದೆ. ಇದೊಂದು ಮಾರ್ನಮಿಯ ಪಿಲಿ ಅಲ್ಲ, ನಿಜವಾದ ಪಿಲಿ.
ಬನ್ನಿ ವೀಕ್ಷಕರೇ, ಈ ಪಿಲಿಯ ಬಗ್ಗೆ ಇನ್ನಷ್ಟು ವಿವರಗಳು ಇವತ್ತ ತಿಳಿದುಕೊಳ್ಳೋಣ. ಸರ್, ಪಿಲಿ ಹೋಲಿತೀನಿ ಸರ್, ಸಾಧಾರಣ 8 kg ಯಾವ ಸರ್? ಸರ್, ಇದು ಪಾಜನೋಡು ಟಿವಿ ನೀರಿನ ಮಾತೆಲ್ಲ ತೂಂದಿಲ್ಲ ಸರ್. ಅಲ್ಲ ಬತ್ತೆ ಅದ ನಿಗಲ ಕ್ಯಾಪ್ಟನ್ ಬತ್ತೆ ಎಂಚಿನ ಬೋರ್ಡ್ ಎಂಚಿನ ವಿವರ ಪೂರ ಇಡಂಗಿಲ್ಲ ಪೂರ ಬಂಟೆ. ಸರ್ ಒಂದು ಬೀಸವಲ್ಲ ಸರ್. ಸರ್ ಮಲ್ಪ ಪಿಲಿ ಬುಡ್ದಿಲ್ಲ ಒಲ್ಪ ಉಂಟು ಪಿಲಿ. ಬಾಬಾ ಅವ ಕಾರಣ ಬಂಡರತಿ ಪಿಲಿ ಹುಡುದು ಕೊಂಡು ತೋದಲಿ ಕಾಂಡೆ ಬಂಡರತಿ ಪಿಲಿ ತೋದಲಿ ಓ ಪಿಲಿಯ ಬಲೆ ತೋಜಪ್ಪ ಬಲೆ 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 ಎನ್ನ ಬಿರಾಡ್ದು ಬಲೆ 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 ಬಿರಾಡ್ದು ಬಲೆ ನಿಕ್ಕುಲು ಹೊಟ್ಟೆ ನಿಕ್ಕುಲು ಉಂತಲೆ ಮೂಲೆ ಉಂತಲೆ ಪಿಲಿ ಯಾನ ಗಣಪೆ ಮೂಲೆ ಉಂತಲೆ ಮೂಲೆ ಆತ ಮಲ್ಲ ಪಿಲಿ ನೀರು ತುಂಬಾ ರಾಪುಂಡ ಎನ್ನ ಜೀವದನೆ ಒಂಜಿ ಸಪುರ ಉಂಡು ಬಂದ ಯಾನ್ ಮಾರ್ಕೆಂಟ್ರಿಗೂ ಸೋಪಾ ದಿನ ಪಿಲಿ ಯಾನ ಗಣಪೆ ನಿಕ್ಕುಲು ಮೂಲೆ ಉಂತಲೆ ಹೊಟ್ಟೆ ಉಂತು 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 ಪೂರ ಮೂಲೆ ಉಂತಲೆ ಪಿಲಿ ಪತ್ತ ಯಾನ್ ಬರ್ಪೆ ಪೂರ ಉಂತಲೆ. ಕ್ಯಾಮರಾ ಅವು ಸಿಗ್ನಲ್ ಬನ್ನ ಚೂರು ಸುಮ್ಮನೆ ಪಿಲಿ ಭಾಷೆನ ದೀತಿರೆ ಕೊಂಚಿ ಸಾರ್ಥಕ ಏ ರಾಜು ಮೂಲು ಎಲಿ ಸೈದುಂಡು ಮಾರ ಕಾಲ್ ತೆರಪ ಮಾರೆ. ಹಲೋ ಇಲ್ಲಿ ಸವಲ್ಲ ಹೆಂಗಲ್ಲ ಪಿಲಿ ಸಾಯ್ದಿಂದ್ಯಾ ಅಂದೆ ಪಪ್ಪ ಇತ್ತ ಬನ್ನಿ ಬಲೆ ಅಲ್ಲ ಬೇಬಿ ಓ ನೆನಪೇಜ್ ಬೇಬಿ ಆಯ್ತಾಯ್ತು ಬರ್ಬಾರ ಪಿಲಿ ಅಯ್ಯಾಡ ದುಂಡಾಣ उम्र सारी
ಎಂಚಿನ ಅವಸ್ಥೆ ಮಾರಾಯರೆ ಇತ್ತೆದ ಕಾಲೋಡು ಇಲಿ ಬಂಡ ಪಿಲಿ ಬಂಡ್ ಪೆರತ್ತ ಪಿಲಿ ಒಲುಂಡು ಸುದ್ದಿ ದಿಕ್ಕೊಂಡು ಪಿಲಿ ಉಂಡುಗೆ ಒಲುಂಡು ಆ ಪಿಲಿ ಬಡಮ್ಮೆ ನಿಕ್ ಮಲ್ಲೊಂಡು ಪಿಲಿ ತೊಜಪ ಬಲ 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 ನೆಟೆ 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 ಓ ನೆಟೆ ನಿಕ್ ಮಲ್ಲ ಪಿಲಿ ತೊಜಪಾವೆ ಚೂರು ಬಗ್ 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 ತೋಡ ಚೂರು ಬಗ್ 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 ಬಗ್